ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ಕ್ಯಾಮರಾ ರೋಲಿಂಗ್ ಅಂಚತ್ಯ ಈ ಸೀನ್ ಎಂಚ ಬರೋಡು ಬಂದಾಗ ಎಂಚ ಸರ್ ರೌಂಡ್ ಬರೋಡು ರೌಂಡ್ ಹತ್ತು ಇಂಚ ಬರೋಡು ಅಡ್ಡ ಜಾಸ್ತಿ ಅದು ಹೈಟ್ ಕಮ್ಮಿ ಆವಡು ಎಂಚಂಡಲ್ಲ ಒಟ್ಟಾರೆ ಬರೋಡು. ಓಕೆ ಸರ್ ಓಕೆ ಎಸ್ ಓಕೆ ಸರ್ ಈರ ಕೆಪ್ತಂಡೆ ದೀಪೆ ಎಂಜಿನಮ್ಮೆ ಟೇಬಲ್ ಗಂತ ಎಲ್ಲ ಮೀನ್ ದೀಪೇರಿ ಮೀನ್ ಹತ್ತು ಮಾರ ಬಕ ಕ್ಯಾಶ್ ಉಂಟು ಕ್ಯಾಶ್ ಬತ್ತ ಹೋಯ್ತೇನೆ ಕ್ಯಾಶ್ ಕಪ್ಪದ ದೊಟ್ಟೆಡು ಕಪ್ಪದ ದೊಡ್ಡ ದಾಯ ಬತ್ತ ಹೋಯ್ತೇನೆ ದೇಗಿ ಸೂಟ್ ಕೇಸ್ ಹಿಡ್ ಕನ್ನತ್ತಂಡ ಏರ್ಲ ಲೂಟಿ ಎರಡ ಆಯ್ಕೆ ಕಪ್ಪ ದೊಡ್ಡ ಏನೇನ ಬರ್ತಾವ ಹೆಂಗ್ ಗೊತ್ತಾಗ್ತ ನತಿ ಪಾಪ ಈ ಟೆನ್ಷನ್ ಮಲ್ಪೊಡು ಈ ಸರ್ತಿ ಏನೊಂದು ಪಿಕ್ಚರ್ ದೆಪ್ಪೆತಲಿ ಎಂಚಿನ ಪಿಕ್ಚರ್ ಬಂಡ ಇಡೀ ಜನಗುಲು ಇಂಚ ತಿರ್ಗುತು ಓಡು ಎಂಚಿನ ಮಾರೆ ಟೆನ್ಷನ್ ಮಲ್ಪೊಡ್ಚಿ ಬಂಪ ಮಾರೆ ಲಾಸ್ಟ್ ಟೈಮ್ ಪಾಡ್ನ ದೊಡ್ಡ ಓಡೆ ಪೋತು ಹೆಚ್ಚಾತ ಪಂಡ 17 ಉಂತವೆ ಬಂಡ 17 ಉಂತಾಯ ನಮಿ 17 ಉಂತದು ಜನ 17 ಉಂತದು ಜನ ಏತ್ 17 ಒಂಜಿ 17 ಎಂಚಿನ ಮಾರೆ ಒಂಜಿ 17 ಮೂಲ ಖಾಲಿ 17 ಬರ್ಪನೆ ಬಾರಿ ಬಂಗಾತನತ ಎಂಚ ಈ ಸತಿ ಬರುವತ್ತ ಈ ಸತಿ ಪಿಕ್ಚರ್ ಓ ಇರ್ತಾರ ಟೆನ್ಷನ್ ಮಲ್ಪೊಡು ಪಿಕ್ಚರ್ ದ ಪುದರ್ ತೂದೆ ಜನಗುಲು ಉಲೇ ಬರೋ ಎಡ್ಡ ಪುದಾರ್ ದೀತಾನ ಬಾರೆಡ್ಡೆ ಪುದರ್ ಏನೇನೆ ಪುದಾರ್ ಎಜ್ಜೆ ಪಿಕ್ಚರ್ ಈ ಸರಿ ಪಿಕ್ಚರ್ ಪೋಸ್ಟರ್ ಮಲ್ಪರೆ ಪಿಜ್ಜಾ ಗೇಟ್ ಇಂಚ ಬೋರ್ಡ್ ವಾಡ್ನು ನಾಯಿ ಎಚ್ಚರಿಕೆ ನಾಯಿದ ಎಚ್ಚರಿಕೆ ಎತ್ತಿ ಪಿಕ್ಚರ್ ದ ಟೈಟ್ಲ್ ಎಂಚ ಪಿಕ್ಚರ್ ಹೌಸ್ಫುಲ್ ಕೋಲ್ ಬಾಡ್ರೊಂದು ಒಂದು ಗೇಟ್ ಬಿದೈ ಟಾಕೀಸ್ ಐತು ಬೋದ್ನೆ ಗೇಟ್ ಡೇ ಪಾಡಿ ಏನ್ ನಿನ್ನ ಅಮ್ಮೆ ಪಿಕ್ಚರ್ ದ್ವಾರ ಬರ್ಬು ಮಾರೆ ಇದೇ ಹೌಸ್ಫುಲ್ ಬಾಡ್ ಏನ್ ಬರ್ಬು ಪಿಕ್ಚರ್ಗೆ ಪಿಕ್ಚರ್ ಬದ ಬೇತದಿಲ್ಲ ಓ ಬೇತೆ ಓ ಅವು ಉಂದಾ ಒಂದಮ್ಮೆ ಓ ಪಾಡ್ನೆ ಬರುವ ಅವು ಜನ್ಮೋಡ್ ಬರ್ಬುಜಿ ಬಿಡ್ಲಿ ಹತ್ತು ಮಾರೆ ಇತ್ತಿನೇ ಬರಂದು ಬಂಡಡಿ ಎಂಚ ಬರುವವೆ ನನ್ನ ಅತ ಅವಲ ಟೈಟ್ಲಿ ಜನ್ಮೋಡ್ ಬರ್ಬುಜಿ ಬಿಡ್ಲಿ ಜನ್ಮಡು ಅವು ಹೊಡ್ಚ ಬೇತೆ ಬೇತೆ ಬರ್ ದೀಪ್ ನಂಡು ದೀಕಮ್ಮೆ ಪಿಕ್ಚರ್ ಬದ ಬೇತೆ ದೀಪು ನಂಡ ದೀಕ ಓ ಬರಂದೆ ಗುಲ್ಲಂದು ಅವು ಬಡ್ಚೆ ಬಪ್ಪ ಬರ್ತೆ ಪಾಂಡ ಪಾಡಿಯ ಹತ್ತು ಮಾರೆ ಇತ್ತೇನೆ ಪೋಂಡ ಪಾಡಿಯ ಬಂಡ ನಾನು ಎಂಚ ಮಾರೆ ನೋಡಿ ದೊಡ್ಡ ಪಾಡ್ನೆ ಅವಲ ಟೈಟ್ಲ್ ಪಿಕ್ಚರ್ ದ ಟೈಟಲ್ ಪಾಪ ಒಂದು ಬುದಾರ್ ದೀಕನ ಬುದಾರೆ ಪಾಂಡ ಪಾಡಿಯ ಲತ್ ನಾಯಿ ಒಂದು ಟೈಟ್ಲ್ ಆಯ್ಕೊಂಡು ಒಂದು ಟೈಟಲ್ ಹತ್ತು ಬಕ ನಿಕ್ ನೆರ್ನಿ ನಾಯಿ ಆಯ್ತು ಬೋತ್ನೆ ಅವು ಅದು ಬರ ಇರ ಟೆನ್ಷನ್ ಮಲ್ಪೊಡ್ಚಿ ಟೆನ್ಷನ್ ಆಪುನು ಮಾರೆ ಟೆನ್ಷನ್ ಲೇನೆ ಕನೈ ಯಾಂತ ಪಿಕ್ಚರ್ ಗೊಂಜಿ ಕಾಸು ಪಾಡೊಂದುಲ್ಲೆ ಮೇಟ್ ಒಂಜಿ ತುಂಡು ಬಂಗಾರ ಪಾಡೊಂದು ಜನ ದಾಯ ಪಾಡೊಂದು ದಯಗ್ ಬಂಗಾರ ಅಡೋದಿದೆ ಪಿಕ್ಚರ್ ಪಾಡ್ನೆ ತಮ್ಮೆ ಬಾರಿ ಬಂಗಾರದ ಕಾಸು ಮಾರೆ ಈ ಸರ್ತಿ ಮಾತ್ರ ಪ್ರೈಸೋಡು ಪಪ್ಪ ಈ ಸರ್ತಿ ನಮ್ಮ ಜಾಸ್ತಿ ಬಜೆಟ್ ಪಾಡ್ನೆ ಬಿಡ್ಚಿ ಜಾಸ್ತಿ ಬಜೆಟ್ ಬಂಡ ಬರ್ಪು ಜಾವು ಈ ಸಿಚುವೇಶನ್ ಬರ್ಪುನೆ ಇಜ್ಜವು ನಮ್ಮ ಒಂಜಿ ರಡ್ಡು ಕೋಟಿ ಪಾಡ್ಗ ಏತ್ ಕೋಟಿ ರಡ್ಡು ಕೋಟಿ ಈ ಎಂಚಿನ ಮಾರೆ ರಾಜಮೌಲಿಂದ ಎನ್ನುದನ ಮಾರೆ ರಡ್ಡು ಕೋಟಿ ಪುರ ಬರ್ಪು ಜಿಂಬೆ ಬರ್ಪುಂಡೆ ಪಪ್ಪ ಇರ್ದ ಕಮ್ಮಿ ಬಜೆಟ್ ಇಟ್ಟು ಮಲ್ಪುಗ ಪಪ್ಪ ಹೌಸ್ಫುಲ್ ಪುದರ್ ದೀಕ ಪಪ್ಪ ಹೌಸ್ಫುಲ್ ನಿಕ್ ಮನಸ್ಸುಂಡ ಹೌಸ್ಫುಲ್ ಉಂದೇ ದೀಕ ಅಂಡ ಗೇಟೆಡ್ ಪುದಾರ್ ಬಾಡ್ನು ಸರಿ ಇಲ್ಲಾಡ್ ಬಾಡ್ಗ ಇಲ್ಲಾಡ್ ಬಾಡ್ಗ ಇಲ್ಲಾಡ್ ಬಾಡ್ನು ಎಂಚಿನ ಮಾರೆ ಇಲ್ಲ ವಿನ್ನರ್ಲ ಬರೇ ಹೌಸ್ಫುಲ್ ಪಪ್ಪ ಎಂಕ್ಲು ಸೋತಿನ ವೈಟ್ ನಮ್ಮ ವೈಟ್ ಸೋತು ಯಾನಿಡೆ ಬತ್ತು ಸೋತೆ ನಾನು ಹಂಚತ್ತೆ ಪಪ್ಪ ಪೋಯ್ ಸರ್ತಿ ವೈಟ್ ಸೋತಿನ ಎಂಕುಲು ವೈಟ್ ಸೋತು ಒಂಜಿ ಭಾಷೆಡ್ ಎಂಕುಲು ಪಿಕ್ಚರ್ ಮಲ್ತೆ ತುಳುಟು ಮಾತ್ರ ಅತ್ತ ಈ ಸರ್ತಿ ನಮ್ಮ ತುಳುಟುನ ಮಲ್ಪುಗ ಬೊಕ್ಕೊಂಜಿ ಐಡಿಯಾ ಉಂಡು ಎಂಚ ಉರ್ದುಡು ಮಲ್ಪುಗನಾ ಉರ್ದು ಎಂಚಿನ ಮಾರೆ ಅಂಬಡೆ ಮಲ್ಪುನ ರಾದೇವಪ್ಪ ಆಯ್ತು ನಮ್ಮಂಜಿ ಬೇಲೆ ಅಲ್ಪುಗ ಎಂಜ ನಮ್ಮಂಜಿ ರಡ್ಡಿಗೆಲ್ಲ ಪದಂಗಿಡ ಮಲ್ಪುಗ ಹೌದೇ ಭಾರಿ ತಂಪು ಬೊಕ್ಕೆ ಎಂಚಿನ ಮಾರೆ ತುಳುಟ ಮಲ್ಪುಗ ಪಿಕ್ಚರ್ ದಾಲ ಹೊಡ್ಚುವಪ್ಪ ಈ ಸರ್ತಿ ಒಂಜಿ ಹೀರೋಯಿನ್ ತೂದೇ ಜನಗುಲು ಬರೋಡು ಥಿಯೇಟರ್ ಹೀರೋಯಿನ್ ತೂದಿ ಹೀರೋಯಿನ್ ಲೋಕಲ್ ವಾರ್ಡ್ ನೋಡ್ಚಿ ಲೋಕಲ್ ಬರ್ಚ ಲೋಕಲ್ ಬಡ್ಚಿ ಎಂಕುಲು ಹೀರೋಯಿನ್ ಪಿದೈದ ಬಾಡ್ಗ ಪಿದೈದ ಬಾಡ್ಗ ಅವೆಡ್ಡ ಅವು ದೇವಸ್ಥಾನ ಮುಹೂರ್ತ ಪುರಾಣಗ ಪಿದೈದಂಜಿ ಹೀರೋಯಿನ್ ಪಾಡ್ದು ಎಡ್ಡ ಅವು ನಮ್ಮನ ಸಂಸ್ಕೃತಿ ಹತ್ತವು ಓ ಆ ಪಿದೈದ ಬೊಂಬೈದ ಬೊಂಬೈದ ಹೀರೋಯಿನ್ ಬೊಂಬೈದ ಹೀರೋಯಿನ್ ಸರಿ ಹೀರೋ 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 ಎಡ್ಡೆ ಬಾಡ್ಗ ಬಪ್ಪ ಹೀರೋ ಗೆಡ್ಡ ಬುಧಾರುಂಡತ ಬುಧಾರಿಜ್ಜೆ ಬಪ್ಪ ಬೊಕೆಂಜಲಿಪ್ಪುನು ದೋ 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 ಎಂಚಿನ ಮಾರೆ ಅಂಚ ಹತ್ತುವೆ ಬುಧಾರ್ನ ಹೀರೋನ್ ಬಾಡ್ಗಂತ ಬುಧಾರ್ ದತ್ ಆಡಿಷನ್ ದೀತಿನ ಐಕ್ಯತೆ ಇನ್ನು ಆಡಿಷನ್ ದೀತಿನ ಐಕ್ಯತ ಹೀರೋ ಕಾಸು ಕೊರ್ರೆ ಹೀರೋ ಕಾಸು ಕೊರ್ರೆ ಹೀರೋ ಕಾಸು ಕೊರ್ರೆಜ್ಜಿ ಹೀರೋಯಿನ್ಗೆ ನಮ್ಮ ಆಯ್ನ ದೊರ್ಪುಗ ನೆಟ್ ಪೋಯಡೆ ನೆಟ್ ಹೀರೋಯಿನಿಗೆ ದೊರ್ಪರ ಟೆನ್ಷನ್ ಮಲ್ಪರ್ ಪಪ್ಪ ಕ್ಯಾಮರಾ
ನಿನ್ನ ಎಂಚಿನ ಮಾರೆ ಪೊಪ್ಪ ಯಾನಾತ್ ಕ್ಯಾಮರಾದ ಅಂಚತ್ ಆಯ್ ಜೌದೇನ ಎಚ್ಚರಿಕೆಲ್ಲ ತೂಪು ಅಂಚ ಚೆಕ್ ಮಾಡ್ತಾನೆ ಚೆಕ್ ಮಾಡಿ ಕಾಸು ಕೊರ್ಪುಜಾ ಅಂಚ ಮಣ್ಣೆಲ್ಲಕ್ಕ ನಮಕ್ ಗೌರ್ಮೆಂಟ್ ಇರ್ದಲ್ಲ ತಿಕ್ಕೋವೆ ಗೌರ್ಮೆಂಟ್ ಇರ್ದಲ್ಲ ತಿಕ್ಕೋ ಗೌರ್ಮೆಂಟ್ ಹಿಡಿದು ದಿಕ್ಕುಂಡು ಎಂಜಿನ ದಿಕ್ಕು ಕಕ್ಕ ದಿನ ದಿಕ್ಕುಂಡು ಚೆಕ್ ಗೌರ್ಮೆಂಟ್ ಬಸುಟ್ ಬನ್ನಿ ಎತ್ತಮೆ ಬೊಕ್ಕ ಪಿಕ್ಚರ್ ಗದಲ್ಲ ಫಂಡ್ ದಿಕ್ಕು ನಂದು ಪಂದಲ ದಿಕ್ಕುಜಿ ಪನಂದೆಲ್ಲ ದಿಕ್ಕುಜಿ ಪಂದತ್ತು ಫಂಡ್ ಪಂಡಿತ ಪಾಡ್ನೆ ಬರಡು ಫಸ್ಟ್ ಪಾಡ್ನೆ ಬರ ಪಾಪ ಆಡಿಷನ್ ಸ್ಟಾರ್ಟ್ ಮಾಡ್ಬೇಕತೆ ಸ್ಟಾರ್ಟ್ ಮಾಡ್ಬೇಕಾ ಪಾಪ ನಂಬರ್ ಲೆಪ್ಪಲೆ 101 101 101 101 ಜನ ಉಳ್ಳೇರಮೆ 101 ಜನ ಇಜ್ಜರ ಬೊಕ್ಕ 101 ಶುರು ಮಲ್ದ ಮಾರೆ ಇಪ್ಪುನ ಒರಿಯೆ ಬೊಕ್ಕ 101 ಶುರು ಮಲ್ದ ಮಾರೆ ಲಾರ್ಜ್ ನಂಬರ್ ದಲಕ್ಕ ನಂಬರ್ 101 ಒಂಜಿ ಸಾರಿ ರಡ್ಡು ಸಾರಿ ಮೂಜಿ ಸಾರಿ ಎಂಚಿನೆ ವಾರ್ಲೆಪ್ಪುನಿ ಅಜ್ಜ ರಪ್ಪ ಬರೋಡ ಮಾರೆಗಳು ಬೇಡ ಹಾ ಸರ್ ನಮಸ್ತೆ. ನಮಸ್ಕಾರ ನಮಸ್ತೆ ಗೊತ್ತಾಣ ಯಾನೇರ್ ಗೊತ್ತಾಣ ಗೊತ್ತಾಂಡಿ ಸರ್ ಏರ್ ಪಿ ಟಿ ಮಾಸ್ಟರ್ ಅತ್ತೆ ಇಂಚಿನ ಬಿಟಿ ಮಾಸ್ಟರ್ ಯಾರು ಬಿಟಿ ಮಾಸ್ಟ್ರು ಬೋಲ್ದು ಬಾರ್ದು ಮುಂದೆ ರೆಡ್ ಮಾಸ್ಟ್ರ ಹೆಚ್ಚಿನ ಡೈರೆಕ್ಟರ್ ಏನು ಸಾರಿ ಸರ್ ಸಾರಿ ಗೊತ್ತ ಡೈರೆಕ್ಟರ್ ಏನು ವೈಟ್ ಆ್ಯಂಡ್ ವೈಟ್ ಮಾಡ್ತಾರೆ ನಾನು ಪಿ ಟಿ ಮಾಸ್ಟರ್ ಡೈರೆಕ್ಟರ್ ಏನು ಗೊತ್ತಾಯ್ತು ಸರ್ ಕತೆ ಚಿತ್ರಕಥೆ ಸಂಭಾಷಣೆ ನಿರ್ದೇಶನ ವ್ಯವಕಲನ ಸಂಕಲನ ಪುರಯಾನಿ ಯಾರು ಪೂರೈಕ್ಲ ಸರಿ ಈರ್ನೇ ಒಂಜಿ ದಾಲ ಮಲ್ತು ತೋಜವಲ್ಯ ಎನ್ನನೇ ಮಂತೋಜ ಪಣ ಮೂಲೆಂಕ್ ಬಣಲೆಲ್ ಮಾತಾಡ್ಬೋದು ಐಟಮ್ಸ್ ಮಾತಾಡ್ಬೋದು ಸರ್ ಹೆಚ್ಚಿನ ಗೋಳಿ ಗೊಜ್ಜ ಮಲ್ಪಲೆ ಅಂದ ಸರ್ ಯಾನೊಂಚೂರು ಅಟಿಲ್ದೆ ಸರ್ ಹೇಗೊಂಜಿ ಇದು 3 ತಿಂಚಿಲ ಮರ್ಲು ಸರ್ ಆಕ್ಟ್ ಮಲ್ಪಡು ಬಂದ ಅಂಜ ಆಸೆ ಪಣ ಅಟಿಲ್ದೆ ಅಂದೆಂಕ್ ಯಾನು ಆಕ್ಟ್ ಮಲ್ಸದ ಕೆಲವರ ಗೋಳಿ ಬಜೆ ಅಂತ ಮಲ್ಪುಂಡು ಸರ್ ಬಾರಿ ಉಮೇದು ಆಕ್ಷನ್ ಮತ್ತು ಗೋಳಿ ಬಜೆ ಆಕ್ಷನ್ ಬಿಡುದು ಆಕ್ಷನ್ ತಮಿಳ್ ಪಿಕ್ಚರ್ ಲೆತ್ತಿತ್ತೇರು ಸರ್ ಪೋಯಿನ ಶುಕ್ರವಾರ ತಾನೆ ತಮಿಳ್ ಪಿಕ್ಚರ್ ಲೆತ್ತಿತ್ತೇರು ಎಂಕ್ ಆಯ್ ಸರ್ ಪೋತಲೆ ತಮಾರೆ ಚಾನ್ಸ್ ಆತಾವ್ ಇಜ್ಜಿ ಸರ್ ದಯಪನ್ನಾಗ ಅಮ್ಮ ನೆರ್ಪೇರು ಸರ್ ಹಿಂಗೆ ಹೊರಂಬರಕ್ಕೆ ಇಲ್ಲ ಪೋಡು ಅವಳು ಸ್ಟಾರ್ಟ್ ಆಪ್ಗೆ PV2 ಹೊರಂಬರಕ್ಕೆ ಸ್ಟಾರ್ಟ್ ಆಪ್ಗೆ ಪಿಕ್ಚರ್ ತಮಿಳ್ ಅಂಜ ಎಂಪಂಡೆ ದೋಸ್ತ ನಿಖಿಲ್ ಬೋಲೆ ಎಂಬರ್ ಪಿಕ್ಚರ್ ಸರ್ ಅಂದ ಸರ್ ಓ ಪಿಕ್ಚರ್ ಬಂಡ ಪಿಕ್ಚರ್ ಆಕ್ಟ್ ಮಾಲ್ ಬರತ್ತಾ ಆಕ್ಟ್ ಸರ್ ಏರಿಯ ನಂಬರ್ ಕೊಡ್ತೀನಿ ಮುಗ್ಲಿಕ್ಕೆ ಅಂದ್ ಸರ್ ಬೊಕ್ಕ ಒಂದ್ ಫಿಲ್ಮ್ ಪೋಯೆ ಸರ್ ನಾನು ಆಡಿಷನ್ ಪೋಯೆ ಅಲ್ಪ ಫಸ್ಟ್ ಸರ್ ಹೆಂಗ ಆತ ಅನುಭವ ಅನ್ನ ದೂನ ಗೊತ್ತಾಗ್ಬಿಡ ಐಟು ಏನೋ ಒಂಜಿ ಕಾರ್ ಮತ್ತೆ ಪುಲ್ ಇದೆ ಯಾನೊಂಜಿ ಮೂಜಿ ತಿಂಗಳು ಪುಲ ಆಯ್ತು ಸರ್ ಜೈಲ್ಡ್ ಜೈಲ್ಡ್ ಅದು ಸರ್ ಇಲ್ಲ ಆಸ್ಪತ್ರೆಗೆ ಕಾರ್ ಒಂದೇ ಫುಲ್ ರೋಡ್ ಸರ್ ಈ ಕಾರ್ ಫುಲ್ ರೋಡ್ ರೋಡ್ ಪಿದೆ ಓಲ್ ರಾಡ್ ತಿರ್ತು ಮುಟ್ಟೊಂಡ ಇಡೀ ಮುಟ್ಟ ಏತ್ ಬಿಟ್ಟುದೊಂಡು ಎಂಚಿನ ಸರ್ ಸೆಂಟ್ರಿಂಗ್ ಬಾಡ್ತೀನಿ ತಿರ್ತು ಮುಟ್ಟೋರು ಈ ಮೇಟ್ ರೋಡ್ ಆ ಮೇಟ್ ಏನು ಸ್ಟೀಲ್ ಸ್ಟೀಲ್ ಉಂಡ ಪಾಪ ಈ ಮನ್ಬಂದ ಗುಲ್ಲೆ ಒಟ್ಟಾರೆ ಬಾತಾರೆ ಅಲ್ಲಿ ಕಾಸು ಮಾಡ್ದಾರಿಂದ ಒಟ್ರಾಚಿ ಬಾತಾರೆ ಅವು ವಿಷಯದ ಬಂದಾಗ ಸರ್ ಎಂಕೊಂಚ ಫಿಲ್ಮ್ ಆಡಿಷನ್ ಇಲ್ಲಿತ್ತೇರು ಸೆಲೆಕ್ಟ್ ಆಯ್ತು ಸರ್ ಸೆಲೆಕ್ಟ್ ಆದ ಎಂಕೊಂಚ 10 ಮಳಿಗೆ ಬಿಲ್ಡಿಂಗ್ ಇಡ್ತು ಸ್ವಿಮ್ಮಿಂಗ್ ಪೂಲ್ ಲಾಗಿನ ಸರ್ ಯಾನ್ ಪಂಡ ಫಸ್ಟ್ ಒಂಜಿ ಹುಮ್ಮ ಸರ್ ಸೊ ಯಾನ್ 10 ಮಳಿಗೆ ಬಿಲ್ಡಿಂಗ್ ಉಂತೆ ಸರ್ ಬಿಲ್ಡಿಂಗ್ ಉಂತದು ಡೈರೆಕ್ಟ್ ತಿತ್ತು ಡೈರೆಕ್ಟ್ ಪಂಡಿರು ಯಾನ್ ಆಕ್ಷನ್ ಬಂದಾಗ ಇಲಾಗಿಡು ಯಾನು ಡೈರೆಕ್ಟ್ ಆಕ್ಷನ್ ಪಂಡಿರು ಸರ್ ಆಕ್ಷನ್ ಪಂಡಿದಟ್ಟಿಗೆ ಯಾನ್ ಸ್ವಿಮ್ಮಿಂಗ್ ಪೂಲ್ ಲಾಗಿ ಕಾರ್ ಪೋಲ್ ಇದು ಅಲಕ್ಕ ಸರ್ ಎಂಚ ಬಾತೇರಿ ಒಟ್ರಾಚಿ ಬಾತಾರೆ ಅಲ್ಲಿ ಆಕ್ಷನ್ ಬೆಟ್ಟಿಗೆ ಸ್ವಿಮ್ಮಿಂಗ್ ಪೂಲ್ ಲಾಗಿನ ಕಾರ್ ಎಂಚ ಬಲ್ಲಿನಿ ಸೈತ್ ಬೋದ್ನ ಡೈರೆಕ್ಟ್ ಸರ್ ಸ್ವಿಮ್ಮಿಂಗ್ ಪೂಲ್ ನೀರಿಜ್ಜಿನ ಪಂದಿನ ಸರ್ ಡೈರೆಕ್ಟ್ ಲಾಗಿ ಎಂಚ ಆಗಿನ ಟೈಲ್ಸ್ ಬತ್ತಾಯ್ತು ಅಲಕ್ಕ ಆಯ್ ಸೀಜಿ ಮಲ್ಪ್ ನೈಡ್ ಹಿಡಿತ್ತೆ ಸೀಜಿ ಮಲ್ಪ್ ನೈಡ್ ಹಿಡಿತ್ತೆ ಸೀಜಿ ಮಾಲ್ ಏನೋ ರೈಸ್ ಹಿಡಿದಿತ್ತೇರಿ ಸರ್ ಡೈಲಿ ಸೂಜಿ ಮಾಡ್ತಂತೇರಿ ಅಜ್ಜಿ ಮಲ್ಲಿ ಬರ್ಲೇಕ ಅಮ್ ಸರ್ ಸರ್ ಅಣ್ಣ ಕೆಮರ್ ಲುಕ್ ಎಡ್ಡೆ ಸರ್ ಮೇಡಮ್ ಮಲ್ಪ ಮಾಡಿದ್ಲೆ ಕೆಮರ್ ಲುಕ್ ಎಡ್ಡೆ ಬರ್ಬಿ ಹಂಗೆ ಫೋಟೋಜೆನಿಕ್ ಫೇಸ್ ಆಂಗಲ್ ಕೊರು ಈ ಅಂಗಲ್ ಎಡ್ಡೆ ಬರ್ಬಿ ಸರ್ ಬೋಡ ಒಂಚೂರು ಪಿರಪ್ಪ ಒಂಜಿ ಸರ್ ಚೂರ್ ಬ್ಯಾಕ್ ಪಾಡ ಚೂರ್ ಲೆಫ್ಟ್ ಗೆ ತೊನ್ ಪಾಡ ಲೆಫ್ಟ್ ಓಕೆ ಸ್ಟಾಪ್ ರೈಟ್ ರೈಟ್ ಬ್ಯಾಕ್ ಚೂರ್ ಬ್ಯಾಕ್ ಬರ್ಡ್ ಆರು ಕ್ಯಾಮರಾಮನ್ ಅಂದ ಹಿಂಗೆ ಡೌಟ್ ಆರು ಅವಳ ಸಿಟಿ ಸೆಂಟರ್ ಗಾಡಿ ಅಂತ ಅಂತಾರೆ ಪಾರ್ಕ್ ಮಲ್ಪ ಅಂತ ಕ್ಯಾಮರಾಮನ್ ಸರ್ ದುಂಪೋಲಿ ಪಿರಬೋಲಿ ಯಾರು ಕರ್ಮನ್ ಸರ್ ಸರ್ ಯಾನ್ ಪನ್ಪೆ ಸರ್ ಯಾನ ತೂತೆ ಸರ್ ಕೆಲವು ಜನ ಕ್ಯಾಮರಾಮನ್ ಹಾಕ್ತೇನೆ ಆ ಜನ ಒಂಜಿ 11 ತೂನಾಗ ಎಂಚಾತ ಒಂಜಿ ತಂಡಸ್ವನ ಚುಂಬತ್ತೊಂದು ಅಂಚದೆ ಜೋಕ್ಸ್ ಬಂದಿನಿ ಸರ್ ಆಕ್ಟಿಂಗ್ ಸರ್ ಅಂಚ ಮಿಮಿಕ್ರಿ ಮಾತ ಮಾಡ್ಕೊ ಸರ್ ಮಿಮಿಕ್ರಿ ಒಂದು ಬೋರ್ಡ್ ಮೊಗಲ ಸ್ಟುಡಿಯೋ
ಗೊತ್ತಾಗಲ್ಲ ಕೊರೆ ಒಂದು ಬೋರ್ಡ್ ಓ ಉಂದುಲ ಬೋರ್ಡ್ ಅಲ್ಲ ಅದು ಮಿಮಿಕ್ರಿ ಬೋರ್ಡ್ ಮಿಮಿಕ್ರಿ ಒಂದು ಆಗ್ಲೇ ಬೋರ್ಡ್ ಮಿಮಿಕ್ರಿ ಮಿಮಿಕ್ರಿ ಪಾದರಲ್ಲಿ ಏರ್ಲ ಸರ್ ಆಯ್ತು ವಿಡಿಯೋ ತೆಪ್ಪರು ಸರ್ ಸೇಮಂತಿ ಹೊಡೆ ಸರ್ ಸುತ್ತ ಇಂಚ ಒಂಜಿ ರೌಂಡ್ ಬಲ ರೌಂಡ್ ಟ್ರಯಲಿ ಬಲ ಫಸ್ಟ್ ಟೈಮ್ ಮತ್ತೆ ಪಂಡ ಡೈರೆಕ್ಟರ್ ನಿಕ್ಲೆ ಇದ್ರೆ ತೊಂದರೆ ಟೈಮ್ ನೇ ತೊಲ್ಲೆ ಪರ್ಪರ ಯಾನ್ ಏರೇನ ಮಾಡಿ ಬರ್ಬಿ ಸರ್ ಓಕೆ ಸರ್ ನೆರೆದೇತನ ನೀನ ನಂಬದು ಪಾಡನಲ್ಲೇ ಸ್ಟಾರ್ಟ್ ಸರಿ ಸರ್ ಮಿಮಿಕ್ರಿ ಸ್ಟಾರ್ಟ್ ಪನ್ಪಿ ಸರ್ ಪಾಪ ಏರ್ನಂದ್ ಬಾ ನೋಡು ಮಿಮಿಕ್ರಿ ಹಾ ತುಕ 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 ತಾನೆಂದೆ ಏರೆಗೋ ಸರಿ ಆತಾತು ಮಿಮಿಕ್ರಿ ಸ್ಟಾರ್ಟ್ ಹಾ ಮಿಮಿಕ್ ಸ್ಟಾರ್ಟ್ ದಾನೆಂದೆ ಪಾಡು ತುಂಬ ಪಾಡು ಮೂಲಕ ಕ್ಯಾಮೆರಾ ಅವಾಗ ಮ್ಯೂಸಿಕ್ ಮೂಡ್ ಆಕ್ಟ್ ಮಾಡ್ಕೊಂಡು ಆಸೆ ಉಂಟು ಅಂತ ನಿಕ್ ವಾ ಮರ್ಲಂಡೆ ಮರ್ಯಾದೆ ಬಂದು ತಿನ್ನ ಆ ಸಿನಿಮಾ ಬೋದು ದಾಯ ಸೈಪ ಬದುಕಂಡೆ ಕಲ್ಪುಂಡೆ ಸೂಪರ್ ಅದು ಏರ್ನ ಮಲ್ಲಿಗೆ ಏನು ಕನ್ನಡ ವಿಚಾರದಾಗ ಏರ್ನ ಮಲ್ಲಿ ಪ್ರಭಾಕರ್ ನಾನ ವಿಷ್ಣುವರ್ಧನ್ ವಿಷ್ಣುವರ್ಧನ್ ನಂದು ಏರ್ನ ಮಿಮಿಕ್ರಿ ಏರ್ನ ಏನು ಗೊತ್ತಾಯ್ತು ಸರ್ ಗೊತ್ತಾಯ್ತು ಏನ್ ನಾನೇ ಸರ್ मैं बड़े बड़े चर्बी है ನಿನ್ನೆ ನೀ ಸಾವು ಮಿಮಿಕ್ರಿ ಮಲ್ಪನ ಮಾರೆ ಅಣ್ಣ ನಿಗ್ಲೇ ಗೊತ್ತಾವ್ರಿ ಸರ್ ಯಾರು ನ್ಯಾಚುರಲ್ ನೋಡ್ತೈತಿ ಅವ ಏರೆಗ್ಲ ಅಂದಾಜ बेते बेते ಎಲ್ಲ ಮಲ್ಪಲ್ಲ ಸರ್ ಬೇತೆ ಬೇತೆ ಅದ ಮಲ್ಪರ ಸಿಂಗ್ ಮಲ್ಪರ ಪದ್ಯ ಮಲ್ಪರ ಪದ್ಯ ಪನ್ಪಿ ಸರ್ ಪಂಡ ಏನ್ ಬಾತ್ರೂಮ್ ಸಿಂಗರ್ ಅಂಜ ಪಂಡ ಒಂದು ಆತು ಗೊತ್ತೈತಿ ಸರ್ ಗೊತ್ತಿತ್ತು ಅಥವಾ ಬಾತ್ರೂಮ್ ಸಿಂಗರ್ ಓ ಅಣ್ಣ ಒಂಜಿ ಓಲ ಇರೆ ಗೊತ್ತಿತ್ತು ಒಂಜಿ ಬುಡ್ಲೆ ಗೊತ್ತಿತ್ತಿನ ಕೂಡ ಒಂದು ಅಂಡ ಅಂಜ ಅಂಜ ಮೇರೆ ಒಂಜಿ ಕೋರಸ್ ಎಂಕ್ ಗೊತ್ತ ಪಾಪ ಹೀರೋ ಒಂಜಿ ಪಂದು ಕೊರ್ಲೆ ಓ ಅಣ್ಣ ಒಂಜಿ ಪದ್ಯ ನಾನು ಅಂದಾಜು ಮಾಡ್ತೇವೆ ಬನಾಡೆ ನಿಕ್ ಗೊತ್ತಿತ್ತವಲ್ಲ ಬುಡು ಇತ್ತವರ ಓ ಗೊತ್ತುಂಡಿತ್ತು ಬಿಡ್ರಿ ಅರ್ಜೆಂಟ್ ಅನ್ನು ಕೆಪ್ತಂಡು ಬಿಡ್ತೀವಿ ಸರ್ ಸಾಗೈಬಿ ಅರ್ಜೆಂಟ್ ಇಲ್ಲ ಅರ್ಜೆಂಟ್ ಇದ್ದು ಕೆಪ್ತಂಡು ಬಿಡ್ತೀವಿ ಸರ್ ಏನಾಗೋ ಈಗ ವಿಕ್ಲ ರೆಡಿ ಇಲ್ಲ ಸರ್ ಏನು ಬಾತ್ ಹೆಂಗೆ ಹೌದಲ್ಲ ಹೆಂಗೆ ರಪ್ಪ ಬಿಡು ನಾನು ಕೆಪ್ತಂಡು ಬಿಡ್ತೀವಿ ಸರ್ ಪದ್ಯ ಪಾಪ ಹೀರೋ ಒಂಜಿ ಬರ್ಲೆ ಅವು ಪನೊಂದು ಇತ್ತಾರತ್ತ ಜಪ್ಪನಾಗ ಜಪ್ಪನ ಯಾಕಡೆ ಓ ನಮ್ಮನ ಅವನೇತ ಅವು ಜೊಪ್ಪುನಾಗ ಪನ್ಪೆಡ್ಲ ಜೊಬ್ಡಾಯ್ಬೇಕ ಒಂಜಿ ಗೊತ್ತು ಸರ್ ಅರೆ ತಂಜಿ ಜೊತ್ತೇರಂದು ಜೊಪ್ಪುನ ಅರೆ ಜೊಬ್ಡಾಯ್ಬೇಕು ಒಂಜಿ ಪದ್ಯ ಉಂಟು ಸರ್ ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ ನೀರ ಮೇಲಿನ ಗುಳ್ಳಿ ನಿಜವಲ್ಲ ಹರಿಯೇ ಅವು ಏಪ ಅನ್ಬಿನ್ ಗೊತ್ತ ಅರೆ ಕೊನೆ ಈಯೇ ಬನೋಡು ಅವು ಈಯೇ ಬನೋಡು ಎಡ್ಡಾನೆ ಸರ್ ಎಡ್ಡೆ ಆತಂದು ಎಲ್ಲ ಈಯೇ ಬನೋಡು ಎಂಚಿನ ನೆಕುಲ್ ದೆಪ್ಪರ ಬೈದಿನಿ ನಾನು ಯಾತ್ ಶೋಕ್ ಬಂತೆ ಕೋಡಿ ಕಟ್ಟಾರ ಅಲ್ಲಿ ಈರೊಂಜಿ ಬಲ್ಲೆ ದುಕ ಯಾನಾಗೆ ಬಂಡದ ಬಂಜಿ ಓ ಪದ್ಯ ಬನೋಡು ಬಂಡೆ ಇರು ಮೇರು ಕೊರೋನೋಡು ಮೂಜಿ ಸಲ ಸೈತ್ ಬದುಕುದೀನಿ ಅಂದೆ ಸರ್ ಮೂಜಿ ಸಲ ಸೈತೇರಿಂದೆಂದು ಖುಷಿ ಹೆಂಗ್ ಆಂಡಲ ಬದುಕುದೇರು ಸರ್ ಫಸ್ಟ್ ಟೈಮ್ ಮೂಜಾಲಿ ಸೈತ ಬದುಕುದಿನ ಅದಾಗ ಕೊರೋನಾ ಡಿಪ್ನ ಒಂಜಿ ಪಂತಿನ ಪದ ಕೊರೋನಾ ಬೇನೆಡೆ ಅನ್ನೋ ಪದ್ಯ ಬಂದ ಓ ಅವನಿಗೆ ಬಾರಿ ಬೇಜಾರಾತನ ಪಲ್ಲೆ ಪಲ್ಲೆ ಸರ್ ಓ ಕೊರೋನಾ ನನ್ನ ಬಾರಾಡ ಕೊರೋನಾ ಸನ್ ಸನ ಅತಿ ಚಾಪು ಕಂಡೇಲೆ ಸರ್ ಆಚೆ ಅಪ್ಪ ಗಂಡಿನಿ ಅಂತಿನ ಇನ್ನಿದ ಪದ್ದ ಆತಿ ಜಪ ಗಂಡೆಲೆತ್ತಿ ಆತೀಗ ಕಂಡಾಲ ನಾವು ಚೂರು ಹಿಂದಿವಂಗ ಒಂದು ಏನ ಪಪ್ಪ ಅಂದ್ ಸರ್ ಈ ಪಿಕ್ಚರ್ ದ ಪ್ರೊಡ್ಯೂಸರ್ ಎಂಚಿನ ಬೊಡಿ ಸರ್ ಸಾಂಬಾರ್ ಪ್ರೊಡ್ಯೂಸರ್ ಅವೇ ಸರ್ ಏನು ಆಕ್ಟಿಂಗ್ ಮಾಡ್ಕೊಡಂದ ಆಕ್ಟಿಂಗ್ ಮಾಡ್ಬಿಡ ಅವು ಕನ್ನಡಕದ ಇದಿತ್ತು ಅವು ಕನ್ನಡಕ ಎಂಕ್ ಇಜ್ಜಿಡು ತೋಜಿ ಸರ್ ಒಂದು ಕನ್ನಡಕ ಇಜ್ಜಿಡು ತೋಜಿ ದೆಪ್ಪೊಡೆ ಸರ್ ಏನ ಓ ಆಕ್ಟ್ ಮಾಡ್ಕೊಂಡು ದೆಪ್ಪೊಡೆ ಕನ್ನಡಕ ಇಜ್ಜಿಡ ತೋಜ ಸರ್ ಆಕ್ಟ್ ಮಾಡ್ಕೊಂಡು ದೆಪ್ಪೊಡೆ ಸರ್ ಆಕ್ಟ್ ಮಾಡ್ನ ದೆಪ್ಪನ ಬಡ್ಚಿ ಓಕೆ ಎಲ್ಲ ಪೇಮೆಂಟ್ ಕೊರ ದೆಪ್ಪ ಹೌದೇ ಸರ್ ನಿಕ್ ತೋಜತ್ತ ಬೊಕ್ಕ ಒಂಜಿ ಸರ್ ಏನು ಫಸ್ಟ್ ಆಕ್ಟ್ ಮಾಡ್ಕೊಂಡು ಏನು ಕಂಡೀಷನ್ ಉಂಟು ಸರ್ ಹೆಂಗ್ ಪೇಮೆಂಟ್ ಚೂರು ಹೆಚ್ಚು ಕಮ್ಮಿ ಮೇಲೆ ಹೆಚ್ಚಿ ಮಧ್ಯಾಹ್ನ ದವಣ ಸುನಿ ಮೀನ್ ದವಣ ಸಾವಿರ ಸರ್ ಮೀನ್ ದವಣ ಸ್ಕೊರ್ರಾಪಿಜ ಮೀನ್ ದವಣ ಸ್ಕೊರ್ರಾಪಿಜಿ ಸರ್ ಪ್ಲೀಸ್ ರಿಕ್ವೆಸ್ಟ್ ಸರ್ ಮೀನ್ ದಾಪನೆ ಇಜ್ಜಿ ಮೀನ್ ದ ಕೊರ್ರಾಪಿಜಿ ಬಪ್ಪ ಕೋರಿ ದವಣ ಸ್ಕೊರ್ಕ ಎಂಚಿ ಸಾಂಬಾರೇ ಹಾಯ್ ಮೀನ್ ಇಡ್ತಿ ಕೋರಿ ಬೋಯ್ತ ಕೋರಿ ಪಿರಿಯತಮ್ಮೆ ಅವನು ಅತ್ ಹೆಂಗ್ ಮೀನ್ ಆಪಿಜಿ ಹೆಂಗ್ ಕೋರಿ ಬಂಡ ಬಾರಿ ನಿಕ್ ಮಾರ ಹಾಗೆ ಎನ್ನತೆ ಎಂಚಲಪ್ಪ ಸರ್ ಎಂಚಲಪ್ಪ ನನ್ನ ಅದಲ್ಲ ಸುಧಾರಿಸ್ಕೊಂಡು ಸರಿ ಸರ್ ಆಕ್ಟ್ ಮಾಡ್ಬಲ್ಲ ಸರ್ ಶೂಟಿಂಗ್ ದ ಡೇಟ್ ಫಿಕ್ಸ್ ಸರ್ ಏನ್ ಫಿಕ್ಸ್ ಉಂಟು ಆತ್ ಅರ್ಜೆಂಟ್ ಮಲ್ಪಡ್ಚಿ ಆತ್ ನಮ್ಮ ಆತ್ ವರ್ಕ್ಶಾಪ್ ಕೊರ್ಪ ಅಂದೆ ವೆಲ್ಡಿಂಗ್ ದಾನೆ ವರ್ಕ್ಶಾಪ್ ಆಕ್ಟಿಂಗ್ ದ ಒಂಜಿ ಕ್ಲಾಸ್ ಓಕೆ ಓಕೆ ಸರಿ ಡ್ಯಾನ್ಸ್ ಬರ್ಪುಂಡ ಡ್ಯಾನ್ಸ್ ಆತಿಜಿ ಸರ್ ಆತು ದಾಲಜಿ 1 2 3 4 1 2 3 4 1 ಆತಿ ಸುಲಭ ಅದು ಗೊತ್ತಿತ್ತು ನೀರಿಗೆ ಮಲ್ಪುಲ ಆಯ್ತು ಸರ್ ಅಂಚತ್ತೆ ಅವು ಒಂಜ ಸುಲಭ ಗೊತ್ತಾಡ ಆಯ್ತೆ ಒಂಜಿ ಕೈಡಿಂಚ ಬಲ್ಬು ತಿಕ್ಕವಡು ಈ ಮೇಂಟು ಟ್ಯಾಪ್ ತಿರ್ಗವಡು ಅದ ಒಂಜಿ ಸ್ಟೆಪ್ ತಿಕ್ಕುನಿ ಗೊತ್ತಾಡ ಇಂಚ ಸರ್
ಓಕೆ ಸರ್ ಯಾನ್ ಕಲ್ಪಂಡ ಕಲ್ಪೆ ಸರ್ ಕಲ್ತಂಡ ನೀವು ಕಲ್ಪದ ಕೊರಿ ಏನ್ ಕಲ್ಪೆ ಸರ್ ನೆಕ್ಸ್ಟ್ ಪೆಟ್ಟು ಮಲ್ಪರ ಅರ್ಪಣ ಪೆಟ್ಟು ಮಲ್ಪರ ಅರ್ಪಣ ಇದೇ ಬರ್ಪಾನ ಇದೇ ಬರ್ಪಾನ ಹಿಂಗಿನೆ ಪೆಟ್ಟು ಮಲ್ಪರ ಬರ್ಪಾನ ಅಂಚೆ ಕೇನು ಸರ್ ಇದೇ ಬರ್ಪಾನ ಅತ್ ಫೈಟ್ ಅಂದ ಪಿದಾಯ ಮುಳ್ಳು ಎಡ್ಡೆ ಹಬ್ಬ ಸರ್ ಸರಿ ಬ್ಲಾಕ್ ಬೆಲ್ಟ್ ಸರ್ ಕರೆಕ್ಟ್ ಕರೆಕ್ಟ್ ಬ್ಲಾಕ್ ಬೆಲ್ಟ್ ಅಂದ ಹಾ ಸರ್ ಪಡ ಇದಾನ ಈಜಿ ಸರ್ ಅವಾಗ ಇಲ್ಲದಿತ್ತೆ ಒಂದು ಪ್ಯಾಂಟ್ ಪಾಡ್ನ ಸರ್ ಅಂಚೆ ಸರಿ ಇದು ಒಂದು ಡೈಲಾಗ್ ಬನ್ನು ಡೈಲಾಗ್ ಡೈಲಾಗ್ ಬಾನ ಡೈಲಾಗ್ ಓ ಸರ್ ರ್ಯಾಶ್ ಇಪ್ಪಡೆ ಅಂತ ಡೈಲಾಗ್ ಎಂಚೆಪ್ಪಡು ಬಂಡ ಇತ್ತೆ ಒಂಜಿ ಪಪ್ಪ ಒಂಜೆ ನಿಕ್ಕೊಂಜೆ ಪಪ್ಪ ಒಂಜಿ ಪಪ್ಪ ಪಪ್ಪ ಒಂಜಿ ಪಿಕ್ಚರ್ ಮನ್ ಮಗೆ ಒಂಜಿ ಪಿಕ್ಚರ್ ಮಲ್ಪೆ ಬಂದಾಗ ಪಪ್ಪಡ ಕಾಸ್ಕೇನ್ವಿ ಪಪ್ಪ ಕೊರ್ಪಿಜೇರು ಅದ ಕೋಲಾರ ಬರ್ತದೆ ಮೂಜಿ ಕಾಸ್ತಾಯಿ ಕಾಸು ಕೊರ್ಪನಂಚ ಸತ್ಯ ಮಾಡ ಆತಿ ಡೈಲಾಗ್ ಆತಿ ಪಪ್ಪನ ಕೊಲಾರ ಬತ್ತ ಪಪ್ಪನ ಕೋಲಾರ ಬತ್ತ ಒಂಜೆ ಟೇಕಡ ಹಾಪನ ತಂದು ಸರ್ ಸರ್ ಒಂಜಿ ರಿಕ್ವೆಸ್ಟ್ ಸರ್ ಏನ ಪಪ್ಪನಂಜಿ ಇಂಚಿ ಬರ್ರ ಬಂಡ ಪೋಲೆ ಪಪ್ಪ ಪೋಲೆ ಬರ್ಜಿ ಯಾನ್ ಬರ್ಜಿ ಬೇ ಅದತ್ ಪೋಲೆ ಆಕ್ಟಿಂಗ್ ಆಗಿ ಅದು ಬೇತೆ ಜನ Grip up. ಸೆಟ್ ಮಾಡ್ಬೇಕು ಕೊಂಚ ಲಾಯ್ಕದ ಒಂಚ ಅದ ಒಂದ್ ನಿಮಿಷ ಯಾನಲ್ಲ ಹಾಗೆ ಆಕ್ಟಿಂಗ್ ಗ್ರಿಪ್ ಗದ ಪಪ್ಪನ ಬಂದರೆ ಪಪ್ಪನ ಯಾನ ಅಂದ್ ಸರ್ ದಯಪಣ್ಣಗ ಒಂಜಿ ಆಕ್ಟಿಂಗ್ ಮನ್ಪಣ ಒಂಜಿ ಸಿಂಗರ್ ಅವು ಒರಿ ಮನ್ಪುನ ಲಿಜ್ಜಡ ಗ್ರಿಪ್ ಸಿಕ್ಕ ಜೋಡ ಎಲ್ಲ ಆಕ್ಟಿಂಗ್ ಕೊರ ಈ ಆಕ್ಟರ್ ಕ್ಯಾಮರಾಮನ್ ಮಾರೆ ಅದ ಸರ್ ಯಾರು ಪಪ್ಪನ ಬದಲ ಏನ್ ಮಾಡ್ತು ಆರ್ನ ಬದ್ಲಿಗೆ ಆರ್ನ ಬದ್ಲಿಗೆ ಪಪ್ಪನ ಓಕೆ ಸ್ಟಾರ್ಟ್ ಸರ್ ಓಕೆ ರೆಡಿ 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 ಯಾ ಬಂದ್ ಆಕ್ಷನ್ ಬಂದ ಶುರು ಮಾಡು ರೆಡಿ ಪಪ್ಪ ಯಾ ಪಪ್ಪ ಕ್ಯಾಮರಾ ರೋಲಿಂಗ್ ಪಪ್ಪ ಆಕ್ಷನ್ ಯಾನ್ ಫಿಲ್ಮ್ ಅಂತಂದ್ರೆ ಪಪ್ಪ ಐಕ್ ಒಂಜಿ 5 ಲಕ್ಷ ಕಾಸು ಬೋಡು ಪಪ್ಪ ಆಪಜಿಯ 5 ಲಕ್ಷ ಹೇಳ್ತೀನಿ ನಮ್ಮ ಅಂತ ಒಟ್ಟ ಸಿಗೇನೇನ ಆಪುಂಡ ಅದೇನ್ ಪಪ್ಪ ಯಾನ್ ಸೀದೊಡ್ಕೆ ಬಂದಲೆ ಪಪ್ಪ ಅಂಜ ಆಪಜಿ ಸೀದಾ ಕೆಂಜಿ ಏನ ಪ್ರಾಪನ್ ನಡೆದು ಯಾನ್ ಅಮ್ಮಿ ಪಪ್ಪ ಎಟ್ಟೆ ಅವನ ಆಕ್ಟಿಂಗ್ ಸರ್ ಆಪ್ ಜಂಬೆ ಬಾರ್ಸೋಗ ಅಮ್ಮೆ ಅಂತೂ ಮೂಜಿ ಕಾಸ್ತಾಯ ಎಟ್ಟಾಯ್ತು ಈ ಮಂದಿನ ಕಾಸಬೆ ವಾ ನಿನ್ನ ಅಮ್ಮೆ ಮಂದಿನ ಆಸ್ತಿ ನೀ ಬಾತೊಂದು ಇತ್ತ ಮಗ ಕೊರ್ಬಿಟ್ಟೆ ಒನ್ಸ್ ಮೋರ್ once more ಕೊರ್ಪುಜಾನ ಬೆ ನಿನ್ನ ಅಮ್ಮೆರ್ನ ಆಸ್ತಿ ಆತ ಸರಿ ಪಪ್ಪ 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 ಕೊರ್ಪುಜಾನ ಬೈ ಸರಿ ಪಪ್ಪ ಯಾನ್ ಪಪ್ಪ ಅಬ್ಬೆ ಈ ಪಪ್ಪ ಅಂದೆ ಅನಿಟ್ಟು ತರ್ಪುನ್ ಮಗ ನೀ ನಾನು ಒನ್ಸ್ ಮೋರ್ ಬಲಿ ಸರ್ ಸರ್ ಎಂಚಾಂಡ್ ಲಾಗ್ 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 ಮಗ ನಿ ಕಾದಿಗೆ ಬಸಂಗ ಬೋಡ ಮೇರ್ ತಿಂತು ಯಾರೆ ಇದೇ ದಿನ್ರಿ ವೈನಿ ಎಡ್ಡೆ ಮನ್ಪೇರ್ ಸರ್ ಪಪ್ಪ ನೆಕ್ಸ್ಟ್ ಪಿಕ್ಚರ್ ಇಲ್ಲ ಹೆಂಗ್ ಕಾರೇನಿ ಪಪ್ಪ ಅದ್ ಕೊಡ್ಲಿ ಸರ್ ಯಾನ್ ಸೀನ್ ದಾಲಿ ಜೊತೆ ಒಂಚೂರು ಕವರ್ ಮಾಡ್ಕೊಂಡು ಹೋಯ್ನಿ ಸರ್ ಅಧಿಕ ಬಸವನ್ ನೆಕ್ಕೆ ಕ್ಯಾಮರಾಮನ್ ಸರಿ ಸರಿ. ಒಂದು ಓಕೆ ಸರ್ ಸೆಲೆಕ್ಷನ್ ಓ ನಿಕ್ ಒಂದು ಓಕೆ ಆಗೊಂಜಿ ಒಂದು ಕೊರ್ಲಿ ಸರ್ ಆಗೊಂಜಿ ಸರ್ ಹೆಂಗೊಂದು ಜ್ಯೂಸ್ ಕೊರ್ಲಿ ಸರ್ ಓ ಜ್ಯೂಸ್ ಕೊರ್ಲಿ ಕ್ಯಾಮರಾ ಪತ್ತಾರ ಒಂದು ಇಂದ ಪರ್ ಹಾ ಸರ್ ಸರ್ ಪೇಮೆಂಟ್ ಎಂಚ ಬಂದ್ಪ ಈ ಪೇಮೆಂಟ್ ಎಂಚ ಬಂದ್ಪ ಸರ್ ಪೇಮೆಂಟ್ ಬಾಯ್ಡ್ ಬುಕ್ ಇಟ್ ಏತ್ ಬಂದ್ ಪೇಮೆಂಟ್ ಹಾ ಪೇಮೆಂಟ್ ದ ಆಸೆ ಪೇಮೆಂಟ್ ದ ಆಸೆ ಸರ್ ಅಂತ ಪಣ್ಣ ನಾನು ಕಲವಿ ಸರ್ ಹೆಂಗೊಂಜಿ ದಾದ ಲೈಫ್ ಆವಡ್ ಬಂದು ಒಂಜಿ ಏಮ್ ಉಂಟು ಸರ್ ಒಂದು ಬೋರ್ಡ್ ಗ್ಲಾಸ ಸರ್ ಎಂಕ್ ಸರ್ ಬೋರ್ಡು ದಯಪಣ್ಣ ಏನ್ ಸರ್ ಕಾರ್ ಕಳ್ದಿತ್ತು ಸರ್ ಎಂಕ್ ಏನ್ ಕುಡ್ಲ ಬರ್ತೀನಿ ಪಣ್ಣಾಗ ಅವನ್ ಏತಿಂತ ಶೂಟಿಂಗ್ ಉಂಟು ಸರ್ ನಂಗೆ ಒಟ್ಟುಗು ಒಂಜಿ ಜಾಸ್ತಿ ದಿನ ಶೂಟಿಂಗ್ ಇಜ್ಜಿ ಜಾಸ್ತಿ ದಿನ ಬರ್ಚಿ ಸರ್ ಒಂಜಿ 75 ದಿನ ಶೂಟಿಂಗ್ 75 ದಿನ ಹೆಂಗ್ ಪೇಮೆಂಟ್ ಬಿಡ್ತಿ ಸರ್ ₹1 ಪೇಮೆಂಟ್ ಬಿಡ್ತಿ ಸರ್ ಎಂಕ್ ಪೋಪನ ವರ್ಕ್ ನ ಡಿಜಿಲ್ ಕೊರಿ ಅವು ಕೊರಲಿ ಸಿಂಪಲ್ ಅವು ಸಿಂಪಲ್ ದಾಲ ಮಲ್ಲ ವಿಷಯದಲ್ಲ ಏತೈತ ಡಿಜಿಲ್ ದಿನ ₹1,000 ಡಿಜಿಲ್ ಕೊರಿ ಪೇಮೆಂಟ್ ₹1 ಬಿಡ್ತಿ ಸರ್ 75 ದಿನ ಉಂಟು ₹1 ಬಿಡ್ತಿ ಕಾರ್ ಬಾಡಿಗೆ ಇಜ್ಜಿ ಸರ್ ಯಾನ್ ಬಣ್ಣ ಇಂಚ 75 ದಿನ ದೆತ್ತವನ್ನ ಪ್ಲಾನ್ ಮಾಡಿ ಸರ್ ಗಾಡಿ ದೆತ್ತವನ್ನ ಐನೇನ್ ಸರ್ ಲೆಕ್ಕಡು ಬೇತೆ ಗಾಡಿ ದೇತನ ಲೋನ್ ಕಟ್ ನಂದಾಜ ಲೋನ್ ಕಟ್ಟು ನಂದ ಹಾ ಸರ್ ತೂಕ ಪನ್ ಬ್ಯಾಂಕ್ ಎಂಚಂದ ತಾ ಓ ಸರ್ ಪನ್ ಪತ ಪನ್ ಎಂಚಂದ ಎಂಚವನ್ ಬಾಯ್ಡೆ ಒನ್ ಬೊಕೆಂಜ ಅಂಜನೆ ಅನ್ಕುನ ಉಂದದ ಸರ್ ಸೆಲೆಕ್ಷನ್ ಸರ್ ಬೊಕ್ಕ ಕಾಸ್ಟ್ಯೂಮ್ ಲಂಚನೆ ಸರ್ ಕಾಸ್ಟ್ಯೂಮು ಯಾನೆ ಕನಪ ಸರ್ ಕಾಸ್ಟ್ಯೂಮ್ ಮತ್ತೆ ಯಾನೆ ಕನಪ ನಿಕ್ಲೆಗೆ ಐತೆ ರಿಸ್ಕ್ ಬರ್ತಿ ಒಂದು ಜವಾಬ್ದಾರಿ ನಮಕ್ ಅಂತ ನಿಕ್ಲು ಐತೆ ಕಾಸು ಕೊರಿ ಎಡ ಸರ್ ಕಾಸು ಕೊರಿ ಎಡ ದಯಪಂಡ ಸೈಜ್ ನಿಕ್ಲಿಗೆ ಗೊತ್ತಾಗ್ತದೆ ಸರ್ ನಿಕ್ಲು ಐತೆ ಒಂಜಿ 2 ಲಕ್ಷ ರೂಪಾಯಿ ಕೊರಿಯರ್ ಬಂದ ನಾನು ನಿಕ್ಲೆ ಎಂಚ ಬೋಡಣ್ಣ ಅಂಚಿನ ಕಾಸ್ಟ್ಯೂಮ್ ಯಾನೆ ಕನಪ ಸರ್ ಪಂಡ ನಿಕ್ಲೆಗೆ ಹೋಗ್ಲಾರ ಯಾನ್ ರಿಸ್ಕ್ ಇದೆ ತಂದು ಬಿಡ್ಪಿ ಸರ್ ಅತ್ತು ವನಸ್ದಲ್ಲಿ ಮಲ್ ಕನ್ಫರ್ಮ್ ಸೆಟ್ ಗೆ ಪೂರ ಮನಸ್ಸು ವ್ಯವಸ್ಥೆ ಅದೇ ಸರ್ ಆಯ್ತಲ್ಲ ಕಾಸು ಕೊರ್ಕ ಅಂಚ
ಅನ್ಪಡ ಸರ್ ಅಂಜನೆ ಸರ್ ನಿಖುಲ್ ಎಂಚ ಅನ್ಪಡ ಅಂಚನೆ ಸರ್ ಬೊಕ್ಕೊಂಜಿ ಇಲ್ಲು ಅದೆತ್ತು ಸ್ಟೇ ಅವರ್ ಸರ್ ಸರ್ ಈತ್ ಮಾತ ಮಲ್ತು ಕೊರಿರ್ದೆ ಆಯ್ತೊಟ್ಟಿಗೆ ಕೊಂಚ ಮದ್ಮೇಲೆ ಮಲ್ತು ಸರ್ ಮದ್ಮೇಲೆ ಮಲ್ತುಕೊರೋದು ಅಂದ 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 ಜೋಕುಲು ಜೋಕು ಅವ್ಯಾನ್ ಮಲ್ತಾನೆ ಸರ್ ಐದಲ್ಲ ಟೆನ್ಷನ್ ಅವ್ಯಾನ್ ಮಲ್ತಾನೆ ಸರ್ ಒಂದು ಕ್ಯಾಶ್ ಕೊರ್ಪರೆ ಸರ್ ಚೆಕ್ ಕೊರ್ಪರೆ ದಯಪಂಡ ಇತ್ತನೆ ಡಿಸೈಡ್ ಅಂಡ್ ಎಲ್ಲ ಆಯ್ಕತ್ತೆ ದಯಪಂಡ ಎಲ್ಲ ಶೂಟಿಂಗ್ ಟೈಮ್ ಮತ್ತೆ ಕಿರಿಕಿರಿ ಅವರ ಬಲ್ಲಿ ಅಂಜ ಮಾಡ್ತೀನಿ ಸರ್ ಅಗ್ರಿಮೆಂಟ್ ಇದ್ರೆ ಸೈನ್ ಮಾಡ್ತು ಬಿಡ್ಬೇಕು ಕ್ಯಾಶ್ ಕೊರ್ಪರೆ ಚೆಕ್ ಕೊರ್ಪರೆ ಸರ್ ನೀ ಕ್ಯಾಪ್ಟನ್ ಡೇ ಕೊರ್ಪೆ ಸಾಯ್ತು ಬೋದ ನಡಪೋನೆ ಜಮಲ್ತುರ್ದು ದಯ ಸರ್ ನಿಮಗೆ ಸರಿಗಟ್ಟ ಆಕ್ಟಿಂಗ್ ಗೊತ್ತು ಮಾರ ಮೂಲ ಬರ್ತು ಆಕ್ಟ್ ಮಾಲ್ ಬರ್ತು ಒಂದುಲ್ಲೆ ಓಯ್ ಓಯ್ ನಿಖಿಲ್ ಪೆದಂ ಪಾತೇನು ಬಿಡ್ತಿ ನಿಖಿಲ್ ಎಜ್ಜಡ ಆತೆ ಬೋಂಡಿ ಆಡಿಷನ್ ಕುಟ್ಲಾರ 1000 ಒಂದಿ ಪುಂಡು ದಿನಾಲ ವಾಟ್ಸಾಪ್ ಬರ್ಪುಂಡು ಆಡಿಷನ್ ನಿಖಿಲ್ ಒಂಜಿ ಮಲ್ಲ ಆಡಿಷನ್ ನಿಖಿಲ್ ಒಂಜಿ ಪಿಕ್ಚರ್ ಒನ್ ಪ್ರತಿ ಕುಟ್ಲಾರ 1000 ಜನ ಪಿಕ್ಚರ್ ಅಲ್ಲಿ ಬರ್ಪೆ ಅಲ್ಲ ತುಪೆ ನಿಖಿಲೇನು ನಿಖಿಲ ಪಿಕ್ಚರ್ ಎಂಚ ವಾಟ್ಸಾಪ್ ನ್ಯಾಲ ತುಪೆ ಸ್ವಲ್ಪ ನಿಖಿಲ್ ವಾಟ್ಸಾಪ್ ಪಾಡ್ಜಿ ನಿಖಿಲ ಪಿಕ್ಚರ್ ದ ಬಗ್ಗೆ ಅಪಗಿರ್ತಿ ಮಂತ್ ಜನ ವಾಟ್ಸಾಪ್ ನ ಬಗ್ಗೆ ನಿಖಿಲ ಪಿಕ್ಚರ್ ರಿಲೀಸ್ ಆಪುನ ನಿ ಅನ್ ಪಾಡುವ ನಿಖಿಲ ಬಗ್ಗೆ ಬೊಚ್ಚ ಅನ್ನ ತುಲೆ ಕಲ್ಪ ನಿಖಿಲ ಪಿಕ್ಚರ್ ಪತ್ತು ದಿನ ಕಪ್ಪೆ ಜಂಡ ಓ ಪತ್ತು ಬರ್ಬೆ ವಾಟ್ಸಾಪ್ ಗಿಟ್ಸ್ ಅಪ್ಡೇಟ್ ಮಾಡುವೆಗೆ ಕರೆಕ್ಟ್ ಬಂಡಿ ಏಂಜನ ಆಯ್ ಬನ್ನೆ ಕರೆಕ್ಟ್ ಏಂಜನ ಇಂದ ಈ ಬನ್ನೆಲಕ್ಕ ಪಿಕ್ಚರ್ ಬರ ಒಟ್ಟಾರೆ ದೊಡ್ಡ ಬಾಡ್ನ ಬರ್ತಿ ಮಾರೆ ಇಂದ ಇತ್ತರ ಬರ ನಡಪೂಜಿ ನಮ್ಮ ಮೇರ ಲಕ್ಷ್ಮಣೇರ V4 ಲಕ್ಷ್ಮಣೇರ ಇದ್ದೀರ ಆರ್ನ ಸ್ಟ್ರೀಮ್ ಉಡ್ಬಿಡ್ಕ ಅವ ಬೈತು ಬಂದ ಎಂಜ ಅರಿ ಬಿಡ್ಪುನಿ ಸ್ಟ್ರೀಮ್ ಉಡು ಪಿಕ್ಚರ್ ಬಿಡ್ಕಮ್ಮೆ ಅವ V4 ಸ್ಟ್ರೀಮ್ ಐಟ್ ಬಿಡ್ಕ ನಮ್ಮ ಕಮ್ಮಿ ಬಜೆಟ್ ಒಂಜಿ ಪಿಕ್ಚರ್ ಮಲ್ಪುಗ ಅಂದ್ ಪಿಕ್ಚರ್ ಮಲ್ತದ V4 ಸ್ಟ್ರೀಮ್ ಉಡ್ಬಿಡ್ಕ ಹೌಸ್ಫುಲ್ ಬಾರಿ ಲೈಕ್ ದ ಟೈಟಲ್ ಅಂಜನ ಸುರು ಮಲ್ಪುಗತೆ ಸುರು ಮಲ್ಪುಗ ರೆಡಿ ಕ್ಯಾಮ್ರಾ ರೆಡಿ ಸರ್ ರೋಲಿಂಗ್ ಆಕ್ಷನ್ ಚಪ್ಪಕುಲ್ದು ಸಾಕಂಡ ಪನ್ಲೆ ಮಾತಾ ಸೇದ್ ತಿಳಿಪುಗಯೇ ಇಲ್ಲ ಇಲ್ಲಗ ಬರ್ಪತ್ತುಲೆ ಒಟ್ಟು ತೆಲ್